ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತ್ರೆಗಿಲ್ಲ ಸ್ವಾಗತ. ಇನಿ ನಮ್ಮ ಮಲ್ಪುನ ರೆಸಿಪಿ ಸಾಫ್ಟ್ ಆದ ಚಪಾತಿ ಎಂಚ ಮಲ್ಪುನೆ ತೂಕ ಐಕ್ ದುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪದಿನಕ್ಕಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡ್ತಿದ್ದೆ. ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ, ಒಟ್ಟಿಗೂ ಬೆಲ್ ಐಕನ್ಲ ಪ್ರೆಸ್ ಮಾಡ್ಪುಲೆ. ಫಸ್ಟ್ ಒಂಜಿ ಬೌಲ್ಗೆ ಗೋಧಿ ಪೊಡಿ ಪಾಡ್ಗ, ಚೂರು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪುಗ, ನನನಿಕ್ ರೆಡ್ ಮೈಸೂರನ ಪರಂದು ಕಟ್ ಮಾಡಿದ ಪಾಡು, ಶೋಕುಡೆ ಕೈಟ್ ಮಿಕ್ಸ್ ಮಾಡಿದ ಒಂಡೆ ಬರ್ಪಾವಡು, ನನ ಚೂರು ಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ಪುಗ, ಇಂದು ಎಡ್ಡೆ ಸಾಫ್ಟ್ ಆವಡು ಐಕ್ ನಮ ರಡ್ ಪರ್ಂದ್ ಕಟ್ ಮಾಡಿದ ನಾವು ಪಾಡ್ದನೆ ಚಪಾತಿಲ ಮಸ್ತ್ ಸಾಫ್ಟ್ ಆಪುಂಡು. ನನ ಚೂರು ಆಯಿಲ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು, ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಡೇ ಮಸ್ತ್ ವೆರೈಟಿ ರೆಸಿಪೀಸ್ ಅಪ್ಲೋಡ್ ಮಲ್ಪುವ. ಈ ರೆಸಿಪೀಸ್ ದ ವಿಡಿಯೋಸ್ ನಿಕ್ಲಿಗೆ ತಿಕೊಡಾಂಡ ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ನ ಇಡೆಮುಟ್ಟ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟಿಗೂ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ.
ನನ್ನ ಒಂದು ಅರ್ಧ ಗಂಟೆ ಇಂಚೆನೆ ದೀವೊಡು ಅರ್ಧ ಗಂಟೆ ಕರಿದು ಚಪಾತಿಗೆ ಬೋಡೈನ ಉಂಡೆ ಮಲ್ಪೊಡು. ಚಪಾತಿದ ಉಂಡೆ ರೆಡಿಯಾಂಡು. ನನ ಚಪಾತಿ ಲಾಟೊಡು ಚೂರು ಗೋಧಿ ಪೊಡಿ ಪಾರ್ದು ಲಾಟುಗ. ನನ ಸ್ಟವ್ ಆನ್ ಮಲ್ತದು ಪ್ಯಾನ್ ಹೀಟ್ ಆಯ್ರದೀಕ. ಪ್ಯಾನ್ ಹೀಟ್ ಆನಗ ಲಾಟ್ನ ಚಪಾತಿ ಪಾಡ್ಗ. ನನ ಮಗರ್ದು ಪಾಡ್ಗ. ತುಲೆ ಚಪಾತಿ ಸಾಫ್ಟ್ ಆದು ಉಬ್ಬೊಂದು ಉಂಡು ಒಂಜಿ ರೆಡಿಯಾಂಡು ಗೆಪ್ಪುಗ. ಇಂಚನೆ ಮಾತಲ ರೆಡಿ ಮಲ್ಪುಗ. ತುಲೆ ಸಾಫ್ಟ್ ಚಪಾತಿ ರೆಡಿ. ನನ ಉಂದು ಒಂಜಿ ಗಸಿದೊಟ್ಟುಗು ತಿಂದ ವಾ ಟೇಸ್ಟ್. ಫ್ರೆಂಡ್ಸ್, ನಾನೊಂಜಿ ವಿಡಿಯೋ ತಿಕ್ಕಗ ಬಾಯ್.